ಹಾಯ್ ಮಾತ್ರೆಗ್ಲಾ ಗುಡ್ ಮಾರ್ನಿಂಗ್ ಪನೊಂದು ಇನಿತ ವಿಡಿಯೋನು ಶುರು ಮಲ್ತೊಂದುಲ್ಲೆ ಇನಿ ಆನನಿಗಲ್ ನೊಟ್ಟೆಗ್ ಒಂಜಿ ಶೇರ್ ಮಲ್ಪುನ ವಿಡಿಯೋ ದಾದ ಪಂಡ ಇತ್ತೆ ಮಸ್ತ್ ಫೇಮಸ್ ಆಯಿನಂಚಿತ್ತಿನ ಒಂಜಿ ರೆಸಿಪಿ ಮಸ್ತ್ ಜನ ಮಲ್ತಿನಿಲ್ಲ ಅಂತೂಲ ಇತ್ತೆ ಅಂಚನೆ ಯಾನ್ಲವರ ಟ್ರೈ ಮಲ್ಪುಗ ಎಂಚ ಆಪುಂಡು ತೂಕ ಐತ ಟೇಸ್ಟ್ ಎಂಚ ಪಂದ್ ಯಾನ್ಲ ಟ್ರೈ ಮಲ್ಪುಗ ಪಂದಿನಿ ಒಂದು ರೆಸಿಪಿನ ಟ್ರೈ ಮಲ್ತದೆ ಹಿಂಗೆ ಮಸ್ತ್ ಪಂಡ ಮಸ್ತ್ ಇಷ್ಟಲ ಆಂಡ್ ಮಸ್ತ್ ಎಡ್ಡೆ ಟೇಸ್ಟ್ಲ ಇತ್ತಂಡು ಅಂಚ ಓ ಪಂಡ ಬೆಳ್ಳುಳ್ಳಿ ಕಬಾಬ್ ಇತ್ತೆ ಮಸ್ತ್ ಫೇಮಸ್ ಆದುಂಡದೆ ಅವೇ ರೆಸಿಪಿನ ನಿಕಲ್ ನೋಟು ಶೇರ್ ಮಲ್ಪರುಲ್ಲೇನು ಅಂಚನೆ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಲ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚನೆ ಲೈಕ್ಲ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಪನಂದು ಇನಿತ ವಿಡಿಯೋನು ಶುರು ಮಲ್ತಂದಲ್ಲ ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ತುಲೆ ದಾಯಕ್ ಪಂಡ ಒಂದು ರೆಸಿಪಿ ಆತ ಎಡ್ಡೆಡ್ ಆತಂಡ್ಲ ಮಸ್ತ್ ಶೋಕ್ಲ ಆತನು ಮಸ್ತ್ ತೂವರೆಗ್ಲ ಪೊರ್ಲು ತಿಂಡ್ರೆಗ್ಲ ಟೇಸ್ಟ್ ಬೊಕ ಮಸ್ತ್ ಎಡ್ಡೆ ಆಪುಂಡು ಮಸ್ತ್ ಪಂದೇನು ಮಸ್ತ್ ಸರ್ತಿ ಪಂಡೆ ಜನ ಮಸ್ತ್ ಸರ್ತಿ ಪಂಡ್ರೆಗ್ ಮಸ್ತ್ ಎಡ್ಡೆ ಆಯ್ನೆಟ್ ಹೆಸರದು ಮಸ್ತ್ ಸರ್ತಿ ಪಂಡೆ ಪನಂದು ಇನಿತ ವಿಡಿಯೋನು ಶುರು ಮಲ್ತಂದುಲ್ಲೆ ಸ್ಕಿಪ್ ಮಲ್ಪಂದೆ ತುಲೆ ಇನಿ ನಮ್ಮ ಬೆಳ್ಳುಳ್ಳಿ ಕಬಾಬ್ ಮಲ್ಪುಗ ಐಕ್ ಬೆಳ್ಳುಳ್ಳಿಗೆ ತೊಂದೆ ರಡ್ಡ್ ಬೆಳ್ಳುಳ್ಳಿ ಬೊಕ ಖಾರಕ್ಕೆ ಬೊಡಿ ತಿನ್ನದ ಕಾಯಿ ಮುಂಚಿ ಶುಂಠಿ ಚೆಕ್ಕೆ ಲವಂಗ ಏಲಕ್ಕಿ ಬೊಕ್ಕ ಬೇರ್ ಸೊಪ್ಪು ಒಂದೇನು ಈತೇನು ಮಿಕ್ಸಿ ಜಾರ್ ಪಾಡ್ದಿಗೆ ತೊಂದೆ ಇತ್ತೆ ಗ್ರೈಂಡ್ ಮಲ್ಪುಗ ಒಂದೇನು ಗ್ರೈಂಡ್ ಮಲ್ತು ರೆಡಿ ಆತುಂಡು ಕುಡುಂಜಿ ಬೌಲುಗು ಏನು ಒಂಜಿ ಮೂಜಿ ಚಮಚದಾತ್ ಕಾರ್ನ್ ಫ್ಲೋರ್ ಪಾಡೊಂದೆ ಬೊಕ ಒಂಜಿ ಚಮಚದಾತ್ ಮೈದಾ ಒಂಜಿ 2 ಚಮಚದಾತ್ ಅರಿದಿಟ್ಟು ಒಂಜಿ ಚಮಚದಾತ್ ಕಡ್ಲೆದಿಟ್ಟು ಈತೇನು ಪಾಡ್ದಿಗೆ ತೊಂದೆ ಐಕಿತ್ತೇನು ಚೂರು ಮಂಜುಲ್ ಪಾಡೊಂದುಲ್ಲೆ ಊಲ ಫುಡ್ ಕಲರ್ ಆ್ಯಡ್ ಮಲ್ಪುಜೆ ಚೂರು ಕಸೂರಿ ಮೇಥಿ ಬೊಕ ರುಚಿಗೆ ಬೋಡೈನದು ಉಪ್ಪು ಬೊಕ ಒಂಚೂರು ದಹಿ ಪಾಡೊಂದುಲ್ಲೆ ನೆಕ್ ನೀರ್ದಲ್ಲಿ ಆ್ಯಡ್ ಮಲ್ಪರ ಇಜ್ಜಿ ಇತ್ತೆನ್ನೆಕ್ ಒಂಜಿ ಸ್ಪೂನ್ ದಾತ್ ಎಣ್ಣೆ ಪಾಡೊಂದುಲ್ಲೆ ಬೊಕ ಕಡೆದೀತಿನ ಮಸಾಲ ಪಾಡ್ವೆನೆಕ್ ಒಂಜಿ ಫೇಮಸ್ ಇತ್ತದ ರೆಸಿಪಿ ನಮ್ಮಲ್ಲ ಟ್ರೈ ಮಲ್ಪುಗ ಯಾನ್ ಟ್ರೈ ಮಲ್ತೆ ನಿಕುಲ್ಲ ಟ್ರೈ ಮಲ್ಪಲೆ ಮಸ್ತ್ ಎಡ್ಡೆ ಪಂಡ ಮಸ್ತ್ ಎಡ್ಡೆ ಟೇಸ್ಟ್ ಆತುಂಡು ಎನ್ನ ಜೋಕುಲೆಗ್ಲ ಮಸ್ತ್ ಇಷ್ಟ ಅಂಡು ಜೋಕುಲು ಬೈದಿತ್ತೆರ್ ಜಗಲೆಗ್ಲ ಮಸ್ತ್ ಇಷ್ಟ ಅಂಡು ತುಲೆ ಸರಿ ಮಿಕ್ಸ್ ಮಲ್ತುಂಡೆ ನೆಕ್ ತೆತ್ತಿ ಬೋಡಾಂಡ ತೆತ್ತಿ ಆ್ಯಡ್ ಮಲ್ಪೊಲಿ ನೀರು ಆ್ಯಡ್ ಮಲ್ಪರೆ ಬಲ್ಲಿ ಎಂಕ್ ಒಂದು ಸರಿಯಾದ ಬ್ಯಾಟರ್ ರೆಡಿ ಆಂಡು ಅಂಚದೇನು ನೆಕ್ ನೀರು ಆಡು ತೆತ್ತಿ ಆಡು ಪಾಡ್ದಿಚ್ಚಿ ನಿಕ್ಲೆ ಗಟ್ಟಿ ಆಂಡ ಅವು ಪಾಡ್ದಿಗೆ ತೊನೊಲಿ ಇತ್ತೆ ಚಿಕನ್ ಪಾಡೊಂದುಲ್ಲೆ ಏನು ಒಂಜೇ 1/4 kg ದಾತೆ ಏನು ಚಿಕನ್ ದೆ ತೊಂದೆ ನೆಕ್ ಎನ್ನಿಕಲೆ ಫಸ್ಟ್ ಚಿಕನ್ ಎತ್ತಿಗೆ ತೊಂದೆನ್ ಪಂತಜಿ ಸರಿಟ್ ಮ್ಯಾರಿನೇಟ್ ಮಲ್ತದು ಒಂಜಿ ಅರ್ಧ ಗಂಟೆ ದೀಪೇನು ಅರ್ಧ ಗಂಟೆ ಇಡ್ಬೇಕ ತುಲೆ ಎಂಚ ಆತನ್ ಬಂದು ತೋಜೊಂದುಲ್ಲೇನು ಒಂದು ರೆಡಿ ಆತಿನೇನು ಇತ್ತೆ ನಮ್ಮ ಎಣ್ಣೆಡು ಫ್ರೈ ಮಲ್ಪೊಡು ಐಕ ಅದು ಗ್ಯಾಸ್ ಎಣ್ಣೆ ಪಾಡ್ದಿಲ್ಲ ಕಡಾಯಿ ದೀತತೆ ಐಕೆ ಎಣ್ಣೆ ಪಾಡ್ದು ಎಣ್ಣೆ ಬೆಚ್ಚಾವರೆಗೆ ಬಿಡುತ್ತೆ ಸರಿ ಎಣ್ಣೆ ಬೆಚ್ಚಾವಡು ಹಿಡ್ದು ಬೊಕ್ಕನೆ ಚಿಕನ್ ಪಾಡೋಡು ನಮ್ಮ ಓಲ ಫುಡ್ ಕಲರ್ ಆ್ಯಡ್ ಮಲ್ತಡ ಸೇಮ್ ಕಲರ್ ಫ್ರೈ ಐ ಬೊಕ್ಕಲ್ ಇಪ್ಪುಂಡು ಓಲ ಫುಡ್ ಕಲರ್ ಆ್ಯಡ್ ಮಲ್ದಿಜಿ ಫ್ರೈ ಐ ಬೊಕ್ಕನೆತ್ತ ಕಲರ್ ಒಂಚೂರು ಚೇಂಜ್ ಆಪುಂಡು ಯಾನು ತಾರದ ಎಣ್ಣೆಡು ಫ್ರೈ ಮಲ್ತೊಂದುಲ್ಲೆ ಐತ ಟೇಸ್ಟ್ ಬೊಕ್ಕಲ ಲಾಯ್ಕ್ ಆಪಿನಿ ಬೇತೆ ರಿಫೈಂಡ್ ಆಯಿಲ್ ಹಿಡ್ದು ತಾರದ ಎಣ್ಣೆದ ಟೇಸ್ಟ್ ಮಸ್ತ್ ಶೋಕ್ ಆಪುಂಡು ಚಿಕನ್ ಫ್ರೈಗ್ ಒಂಚೂರು ಕಡಾಯಿಗೆ ಪತ್ತಿದಿತ್ತನು ಫಸ್ಟ್ ಅಂಡಲ ಐತ ಕೋಟಿಂಗ್ ತಲ ಪೋತುಜಿ ಮಸ್ತ್ ಶೋಕ್ ಆದ್ ತೂಲೆನಕಲೆ ಲಾಸ್ಟ್ ತೋಜಾವ ಎಂಚ ಆತನು ಪಂದ್ ಮಸ್ತ್ ಎಡ್ಡೆದ ಟೇಸ್ಟ್ ದ ಏನೈಕ್ ಸುಮಾರು ಸರಿ ಪಂದೆ ಮಸ್ತ್ ಎಡ್ಡೆ ಆತನು ಪಂದ್ ದಯಕ್ ಪಂಡ್ ನಿಗುಲ್ಲ ಟ್ರೈ ಮಲ್ ತೂಲೆ ಪಂದೆ ಅನ್ನು ಮಸ್ತ್ ಎಡ್ಡೆ ಆತಂದೆ ಪನ್ಪಿನಿ ಮಸ್ತ್ ಶೋಕ್ ಆತನು ಟೇಸ್ಟ್ ತುಲೆ ಫ್ರೈ ಆತುಂಡು ಮಾತ್ರ ಫ್ರೈ ಮಲ್ಪನಾಗ ಫಸ್ಟ್ ಗ್ಯಾಸ್ ಫಾಸ್ಟ್ ದಿಂಡ ಬೊಕ್ಕ ಒಂಚೂರು ಮೀಡಿಯಂ ಸ್ಲೋ ಗ್ಯಾಸ್ ನಮ್ಮ ಫ್ರೈ ಮಲ್ಪೊಡ್ದು ಐಪಣ ಚಿಕನ್ ಬೇಯ್ದಿಪ್ಪೊಡತೆ ಮಿತ್ತಡೆ ಕರೆಂಟ್ ಪೋಂಡ ಆಯ್ಚೆ ಉಳ್ಳಾಡ್ಲ ಚಿಕನ್ ಬೇಯ್ದಿಪ್ಪೊಡು ಅಂಚದನ್ನು ಮೀಡಿಯಂ ಸ್ಲೋ ಗ್ಯಾಸ್ ಫ್ರೈ ಮಲ್ತದಿಗೆ ತೊಂಡೆ
ಎಣ್ಣೆ ಪೂರ ಅರ್ತದು ಇದು ಒಂಜಿ ಬಾಚನಗು ಪಾಡ್ದು ಗೆತ್ತನು ಒಂದಿನ ಇಲ್ಲಿ ಪಾಡಿ ಅಂಚನೆ ಸೆಕೆಂಡ್ ಟೈಮ್ ಕುಡೋರ ಪಾಡೊಂದುಲ್ಲೆ ಉಂದುಲ ಕಾಯಿ ಒಂದು ಬೈತುಂಡು ತುಲಿ ಇಂಚನೆ ಪೂರಾ ಕಬಾಬ್ಲ ಮಲ್ತಿಗೆತ್ತುಂಡು ಬೆಳ್ಳುಳ್ಳಿ ಕಬಾಬ್ ತುಲೆ ರೆಡಿ ಆತನು ಎನ್ನ ತೂವರೆಗೆ ಶೋಕ್ ತೋಜುಂಡ ಅದೇ ಎಡ್ಡೆ ಟೇಸ್ಟ್ಲ ಉಂಡು ನಿಕುಲ್ಲವರ ಟ್ರೈ ಮಲ್ಪಲೆ ಬೊಕ ನಿಕಲ್ಲ ಎಂಚಾಂಡ್ ಪಂದ್ಲೆ ಇಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ ಇಂಕ್ ಮಾತ್ರ ಮಸ್ತ್ ಇಷ್ಟ ಆತನು ಅಂಚನೆ ಬೆಳ್ಳುಳ್ಳಿ ಕಬಾಬ್ದ ರೆಸಿಪಿ ನಿಗಲೆ ಇಷ್ಟ ಆದಿಪ್ಪುಂದೆನ್ವೆ ಇಷ್ಟ ಅಂಡ ಒಂಜಿ ಲೈಕ್ಲ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಂದುಲರಂದಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಪಂದ್ ಇನ್ನಿತ ವಿಡಿಯೋನು ಇಡೆಗೆ ಎಂಡ್ ಮಲ್ಪೆ ಓಕೆ ಬಾಯ್.